ಹಾಯ್ ಮಾಂತಾ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಪ್ರಿಯ ಬಂಧುಳೆ, ಇನ್ನಿತ್ತ ಏನಾದ ರೆಸಿಪಿ ಕಂಚಿ ಪೇಳುತ್ತಾ ಸುಕ್ಕ. ಪ್ರಿಯ ಬಂಧುಳೆ, ನಿಕ್ಲು ನನ್ನಲ್ಲ ಏನು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂತ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಇಂಕ ಸಪೋರ್ಟ್ ಕೊರಲೆ ಬಂಧುಳೆ. ತುಳೆ ಬಂಧುಳೆ, ಊರುತ್ತಾ ಕಂಚಿ ಪೇಲ್ಲ ಏನು ತೆತ್ತದು ಸುಕ್ಕಾಕ ಏನು ರೆಡಿ ಮಾಡ್ತಂದುಳ್ಳೆ. ಇತ್ತೆ 100 ಗ್ರಾಮ್ ತಾತು ಬೆಲ್ಲ ತೆತ್ತದು ಆಯ್ತಾ ನೀರೇನು ರೆಡಿ ಮಾಡ್ತದೆ. ಕಂಚಿ ಪೇಲು ಮೂರ್ತು ಏನು ಬಣಾಲಕ್ಕೆ ಪಾಡ್ತು ರೆಡಿ ಮಾಡ್ತಂದುಳ್ಳೆ ಬಂದುಳ್ಳೆ. ಐಕೇನು ದುಂಬೆ ಮೂರ್ತು ದೀನಂಚಿನ ಒಂಜಿ ಟೊಮೆಟೊ ಅಂಚನೆ ಒಂಜಿ ನೀರುಳ್ಳಿನೆಲ್ಲ ಪಾಡೊಂದುಳ್ಳೆ. ಅಂಚನೆ ಐಕ್ 2 ಸ್ಪೂನ್ ತಾತು ಮುಂಚಿತ ಪುಡಿನೆಲ್ಲ ಪಾಡ್ತು. ಅಂಚನೆ ಒಂಜಿ ಸ್ಪೂನು ಮಂಜಲ್ತ ಪೊಡಿ. ಅಂಚನೆ ಆ ಬೆಲ್ಲದ ನೀರೆಲ್ಲ ಪಾಡ್ತು. ಪೊರ್ಲುಟೆ ಬೇರೆ ಬೋಡಾತು ಅರ್ಧ ಕಪ್ ತಾತು ನೀರ್ಲೈನ್ ಪಾಡ್ತು ಪೊರ್ಲು ಮಿಕ್ಸ್ ಮಾಡ್ತಂದುಳ್ಳೆ. ಇತ್ತೇನು ಗ್ಯಾಸನ್ನು ಓನ್ ಮಾಡ್ತಂದುಳ್ಳೆ ಬಂದುಳ್ಳೆ. ಬಂದುಳ್ಳೆ ಇಂದಕ್ಕೆ ರುಚಿಗೆ ಬೋಡನಾತು ಏನು 2 ಟೀ ಸ್ಪೂನ್ ತಾತು ಉಪ್ಪುಲ ಪಾಡೊಂದುಳ್ಳೆ. ಇಂದೇನು ಪೊರ್ಲು ಮಿಕ್ಸ್ ಮಾಡ್ತದೆ ಗ್ಯಾಸ್ ಆನ್ ಮಾಡ್ತದೆ. ಇಂದೇನೇನು ಮುಚ್ಚಿತು ಬೆಯ್ಯರ ದೀವಂತುಳ್ಳೆ. 7 10 ನಿಮಿಷ ಬೇಯ್ತಂಡೆ ಯಾವುದು ಬಂದುಳ್ಳೆ ತುಳೆ ಪೊರ್ಲು ಬೇಯ್ತಂಡು. ಇತ್ತೆ ಅರ್ಧ ಕಪ್ ತಾತು ಏನು ತಾರ ಹಿಂದೆ ಪಾಡೊಂದುಳ್ಳೆ. ಹಿಂದೆಲ್ಲ ಪೊರ್ಲು ಮಿಕ್ಸ್ ಮಾಡ್ಕೊಡು ಬಂದುಳ್ಳೆ. ತುಳೆ ಬಂದುಳ್ಳೆ ಎಡ್ಡೆ ಬೇಯ್ತದೆ. ಇನ್ನಿತ್ತ ಎಂಕ್ಲೆನ ಕಂಚಿ ಪೇಲ್ತ ಸುಕ್ಕ ರೆಡಿ ಆತಂಡು. ಐಕೇನು ಒಗ್ಗರಣೆಲ್ಲ ಕೊರೊಂದುಳ್ಳೆ ರೆಡಿ ಅಂಡು ತುಳೆ ಬಂದುಳ್ಳೆ. ನಿಕ್ಲೆಗ್ ಮಾಂತರ್ಲೆಕ್ಲ ಧನ್ಯವಾದಗಳು, ನಮಸ್ಕಾರ.